play. ఒక ఏరన్నా ನಿಖಿಲ್ ಅಭಿಪ್ರಾಯ ಬಲ್ಲೆ ತುಕ ನೀಲೆ ಪರಿಚಯ ಬಂತು ಜೊತೆ ನಾವು ಗೋರಿಯಲ್ಲ ಪರಿಚಯ ಆತಜಿ ಓಕೆ ಏನ್ చేస్తారు ಟೆಕ್ನಿಕ್ ಸರ್ ಕೇಶವ ರಾಮಕುಂಜ ಓಕೆ ತುಳು ಕಲ್ಪನ ಸುಲಭನಾ ಕಷ್ಟನಾ ಸುಲಭ ಮಾತಾಡ ಸರ್ ಸುಲಭ ಸರ್ ಮಾತಾಡ ಕಲ್ಪಲು ಏಜಿದ ಪ್ರಾಬ್ಲಮ್ ಉಂಡಾ ಏಜಿದ ರೆಸ್ಟ್ರಿಕ್ಷನ್ ಉಂಟಾ ನೆಕ್ ಕಲ್ಪರ ಪ್ರತಿಯೊಂದು ಅಕ್ಷರ ಕಲ್ಪರ ಸುಲಭ ಓಕೆ ಓಕೆ ನಿಮಗೆ ಅಭಿಪ್ರಾಯ ಬನ್ನಿ ಇನ್ನು 1 ಗಂಟೆದ ಬೇಲೆ ಹಂಗೆ ಮಾತೆಲ್ಲ ತಮ್ಮಲ್ ಪ್ಲೇ ತಂಬು ಫೋಟೋ ಫೋಟೋ ಎತ್ತಂದು ಬರ ಆರು ಅಜಿತ್ ಕ್ಯಾಮರಾ ಸರ್ ಅಜಿತ್ ಸರ್ ಫೋಟೋ ಬಿದ್ದೀರಿ ಆಂಡ ಫೋಟೋ ಹೋಗ್ತಾನ ಕೇಶವರ ರೆಕಾರ್ಡ್ ಫೋಟೋ ಆಂಡ ಎಗ್ ಫುಲ್ ಕ್ಲಾಸ್ ಇಟ್ಟಂಡ ನೆಟ್ವರ್ಕ್ ಓಕೆ ಡನ್ ನೆಕ್ಸ್ಟ್ ನಿಗಲಾಗೆ ನಾನು ಲಿಂಕ್ ಕೊರ್ಪೆ ಓಕೆ ಎತ್ತ ನಿಗಲ ಒಂತೆ ಎರಗ ರೆಕಾರ್ಡ್ ಸ್ಟ್ಯಾಂಡರ್ಡ್ ರೆಕಾರ್ಡ್ ಉಂಡು ಐತ ಒಂಜಿ ಚೂರು ಬಣ್ಣ ಪ್ರಾಕ್ಟೀಸ್ ಮಾಡ್ತೀವಿ ಮೈನ್ ಅದು ದಿನ ಕೊಂಚ ಸತಿ ಬರಲಿ ಒಂಜಿ ಆರ್ದು ಲಾ ಮುಟ್ಟ ಮುಕ್ಕ ಒಂಜಿ ಗುಣಿತಾಕ್ಷರ ಒಂಜಿ ಎರಡು ಮೂಜಿ ಟ್ರೈ ಮಾಡ್ಕೊಳ್ಳಿ ಇಟ್ಟು ಕಲ್ತದ ಮೈನ್ ಫಾರ್ಮುಲಾ ಕಲ್ಪೊಡು ನಿಗಲು ಗುಣಿತಾಕ್ಷರದ ಫಾರ್ಮುಲಾ ಮೈನ್ ಆ ಫಾರ್ಮುಲಾ ಕಲ್ತನ ಮಾತಕ್ಕೆ ಅಪ್ಲೈ ಕೊಂಚ ಎರಡು ಮೂಜಿ ಸ್ಯಾಂಪಲ್ ಬರಲಿ ನಿಗಲು ಟೈಮ್ ದಿಕ್ಕಿನ ಓಕೆ ಸರ್ ಫಾರ್ಮುಲಾ ಕಡಪಟ್ಟೆ ಸರ್ ಐತೆ ಪಂಡತೇನು ಅವನ ನಿಗಲಿಗೆ ವಿಡಿಯೋ ಕಡಪಡ್ಬೇಕಾಯ್ತಾ ಓಕೆನಾ ಓಕೆ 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 ನೆಕ್ಸ್ಟ್ ಒತ್ತಕ್ಷರದ ಸರ್ ನಮಸ್ತೆ ಒತ್ತಕ್ಷರದ ಪಂಡಿಜರು ಒತ್ತಕ್ಷರ ಅಂತ ಜೊತೆ ಓಕೆ ಒತ್ತಕ್ಷರ ಸುಲಭ ಉಂಡು ನೆಟ್ಟೆ ಓಕೆ ಒತ್ತಕ್ಷರದ ದಾಲಜ್ಜಿ ಆ ಒಂಜಿ ಅಕ್ಷರದ ಸೈಡ್ಗೆ ತಿರ್ತ್ ರೈಟ್ ಸೈಡ್ ಅವೇ ಅಕ್ಷರ ಬರೆಯಂಡ ಒತ್ತಕ್ಷರ ಉಂಡು ಓಕೆ ಓ ನೆಟ್ಟೈತೆ ವರ್ಗೀಯ ವ್ಯಂಜನ ಕಾಡ್ದು ಮಾಮುಟ್ಟ ಓಕೆ ಐದು ದಾಲ ಡಿಫ್ರೆನ್ಸ್ ಇಜ್ಜಿ ಕಾಲಿ ಒಂಜಿ ತಾಗ ಒಂಜಿ ಡಿಫ್ರೆನ್ಸ್ ಉಂಡು ಓಕೆ ಐಲ ನೀವು ಅಂಚನೆ ಬರೆಯಲಿ ಓಕೆ ಅವರ್ಗೀಯ ವ್ಯಂಜನಡ್ ಯಾರ್ದು ಲಾ ಮುಟ್ಟ ಯಾಗ್ ಕನ್ನಡದ ಯಾವ್ದು ಕನೆ ಯಾಗ್ ಓಕೆ ಮಿತ್ ಸೈಡ್ ಬೆಂಡಿ ಪೂಜಿ ಒಂದು ಯಾ ರಾಗ್ ರಾಣಿ ಓಕೆ ಕನ್ನಡದ ರಾಣಿ ಲಾಗ್ ಮಾತ್ರ ಚೂರು ಡಿಫ್ರೆನ್ಸ್ ಓಕೆ ಲಾಗ್ ನಮ್ಮ ಟಿಲ್ಡ ಸಿಂಬಲ್ ಉಂಡತ್ತೆ ಅವು ಮುಖ ಶಾಗ್ ಒಂದು ಜೋಡಿಸೋದು ಬರೆಯಪ್ಪ ಕ್ರಮ ಶಾಗ್ ಶಾಡಿ ಹೊತ್ತು ಓಕೆ ಅವನಿಗೆ ಅಡ್ವಾನ್ಸ್ ಕ್ಲಾಸ್ ನನವರನಿಗೆ ನಿನ್ನೆ ಬೇಸಿಕ್ ಕಲ್ತಾರೆ ನಾನು ಒತ್ತಕ್ಷರನ ಸಪ್ರೇಟ್ ಆದ ಮನ್ಪೊಳ್ಳಿ ನಿಮಗೆ ಬೇತೀನಿ ಕ್ಲಾಸ್ ಪಿರಾಣ ಒಂದು ಈತ ಕಲ್ತಾರೆ ಅದ್ರಲ್ಲಿ ಒಂದು ಲಕ್ಷ್ಮಿ ಬರೆತನ ಅದ್ರಲ್ಲಿ ಕ್ಷಿ ಬರೆತನ ಅದ್ರಲ್ಲಿ ಕಾಗ್ ಶಾ ಮಾ ಮಿ ಕ್ಷ್ಮಿ ಓಕೆ ಕಾಗ್ ಲಾ ಉ ಕ್ಲು ಬುಕ್ಕೊಂಜಿ ಅರ್ಕ ಒತ್ತುಕು ಹೈಫ್ ಒಂಜಿ ದಂಡ ಹಾಫ್ ದಂಡ ಫುಲ್ ದಂಡ ಅತ್ತು ಹಾಫ್ ಮೂಲು ತುಲೆ ಮೂಲ ಮಿತ್ತೊಂಜಿ ಚುಕ್ಕೆ ತರಕೊಂಡು ಚುಕ್ಕೆ ಅತ್ತು ಒಂದು ಅರ್ಧ ಓಕೆ ಜೇತಲಕ್ಕೆ రెండు ಬರೆಯರತ್ತ ಸರ್ ಅವು ಅವು ಇಂಚಿನ ಗೊತ್ತಾಯ್ತು రెండు ಓ ಬರೇನಾ ಒಂದು ಜೈ ಒಂಜಿ ಏ ಅಂದ ಒಂಜಿ ಬಂಡಾರಿ ಅವು ಇಂದುಲ ಓಕೆ ಸಾರಿ ಅವು ಪೊಸತ್ತು ಸೇರ್ಪಡೆನಾ ಒಂದು ಈತನಿಗಳಿಗೆ ಜ ಅಂತ ಮನ್ಪಲಿ ಓಕೆ
ಈಗ ಬತ್ತೆ ಬತ್ತೆ ತಾ ಒಂದು ತಾ ಒಂದು ಒಂದು ಬತ್ತೆ ಒಂದು ಬತ್ತೆ ಓಕೆ ನೀನು ಬತ್ತೆ ಅನ್ಕೊಡು ಬತ್ತೆ ಬಟ್ ಆ ಹೊಸತ್ತು ಸೇರ್ಪಡೆ ಬಂತಾನೆ ಈಗ ಸ್ಕ್ರಿಪ್ಟೆಡ್ ಪೂರ ದುಂಬುದೇ ಫಾಲೋ ಆಪುಂಡು ಓಕೆ ಓ ತಾಳೆ ಒಳ್ಳೆ ಪೂರ ಪೂರ ತಿಕ್ಕುಜ್ಜಿ ಓಕೆ ಒನ್ಸಿಗೇನು ಮ್ಯಾನುಸ್ಕ್ರಿಪ್ಟ್ ಓದರ ಪಿರ ಕಲ್ಪೋಡಾಪುಂಡು ಪ್ರಾಕ್ಟೀಸ್ ಮಾಡ್ಪೋಡಾಪುಂಡು ನಿನ್ನೆ 21 ಮ್ಯಾನುಸ್ಕ್ರಿಪ್ಟ್ ನಂಬರ ಓದರ ಬಾರಿ ಚೂರು ಬಂಗಾಪುಂಡು ಹ್ಯಾಂಡ್ ರೈಟಿಂಗ್ ಅಂತ ಅಂಚ ಐಕೆ ಸ್ಪೆಷಲ್ ಓದನ ಟ್ರೈನಿಂಗ್ ಉಂಟು ಅವು ಅಡ್ವಾನ್ಸ್ ಅದು ತೂನುಂಟು ಓಕೆ ಓಕೆ ಸರ್ ಇರ ಅಡ್ವಾನ್ಸ್ ಟ್ರೈನಿಂಗ್ ಬೇಕಾದ್ರೆ ಕ್ಲಾಸ್ ದತ್ತನವರು ಸರ್ నేనే ಇಂಟ್ರೆಸ್ಟೆಡ್ ಇತ್ತಂದಂಡ ಮನ್ಪೊಲಿ ನೆನ್ನೆ ಬರ್ತಾನೆ ನೆನ್ನೆ ಪರ್ಫೆಕ್ಟ್ ಮನ್ಪೊಲಿ ಫಸ್ಟ್ಗೆ ಓಕೆ ನೆನ್ನೆ ಪರ್ಫೆಕ್ಟ್ ಆವಡು ಓಕೆ ಓಕೆ ನಿಮಗೆ ಅಭಿಪ್ರಾಯ ಬನ್ನಿ ಸರ್ ತುಳು ಪರಿಚಯ ಆಯ್ತು ತುಳು ನಾನು ಒಂದು ಅಭಿಪ್ರಾಯ ಸರ್ ನಮಸ್ತೆ ಯಾನ್ ಹೇಮಲತಾ ನಮಸ್ತೆ ಸರ್ ಬಾರಿ ಎಡ್ಡೆ ಇತ್ತೇನೆ ಸರ್ ಇನ್ನಿತ ಕ್ಲಾಸ್ ಎಂಕ್ ಎನ್ನರ್ದಲ್ಲ ಜಾಸ್ತಿ ಮಗಲೊಂಜಿ ಕಲ್ತಿನ ಬಾರಿ ಖುಷಿ ಇರ್ಬಂಡರ್ 4 ವರ್ಷ ನಮ್ಮ ಪೂರ ಬಾತೇರೆ 4 ವರ್ಷ ಬೋರ್ಡ್ ಒಂಜಿ ಅಕ್ಷರ ನಮ್ಮ ಸರಿ ಅಭ್ಯಾಸ ಮಲ್ಪಡಂಡ ಇತ್ತೆ ಒಂಜಿ ಗಂಟೆ ಏತ್ ಇಂಟ್ರೆಸ್ಟೆಡ್ ಮೊಬೈಲ್ 4-5 ಒಂದು ಯಾನ್ ಅಂಚಿ ಚೂರು ಎಂಕ್ ಆಡಿಯೋ ಮಾತ್ರ ಕಿವಿಗೊರಂಡಲ್ಲ ವಿಡಿಯೋ ಒಂಚೂರು 10-15 ನಿಮಿಷ ಮಿಸ್ ಆದಿಪ್ಪ ನಮ್ಮಲ್ಲಿ ಪೂರ ಬರೆದಿತ್ತೆ ಅಲ್ಲ ಪುದರ್ಲ ಅದ್ವಿಕನ್ಲ ಒಂಚೂರು ಬರ ಟ್ರೈ ಮಲ್ತಲ್ಲ ಒಂಜಿ ಸಾಧಾರಣ 70% ಇರ್ ಕಲ್ಪನೆ ಆಲ್ಮೋಸ್ಟ್ ಕಲ್ತಲ್ಲ ಅಲ್ಲಿ ಇತ್ತು ಇಫೆಕ್ಟಿವ್ ಒಂದ್ ಗೊತ್ತು ನಾನು ಆಕ್ಚುಲಿ ನೀ ಜಾಯ್ನ್ ಆಗಿ ಇಜ್ಜಂಡು ತೋಷಿತ್ ಸರ್ ಕಾಲ್ ಮಲ್ತೇರೆ ಇಂಕ್ ಜಾಯ್ನ್ ಅಲ್ಲೇ ಮೇಡಮ್ ಒಂದು ಇಜ್ಜಿಂದ ಒಂಚೂರು ಬತ್ತನಾತೇನು ಬತ್ತಿ ಕೂಡ್ಲೆ ಜೂಮ್ ಅಪ್ಲಿಕೇಶನ್ ಇಜ್ಜಂಡು ಆನ್ ಮಲ್ತದು ಕೂಡ ಅಪ್ಲಿಕೇಶನ್ ಡೌನ್ಲೋಡ್ ಮಲ್ತದು ತೂನೆಕ್ ಸಾರ್ಥಕಂಡು ಬಲೆಗಿತ್ತೆ ಇನ್ನಿತ ಕ್ಲಾಸ್ ಒಂಚೂರು ಇಫೆಕ್ಟಿವ್ ಆಂಡ್ ನಾನೈತೆ ಅಲ್ನ ರಾಮಕುಂಜಡೆ ಪೋಪುನಿ ಅಲ್ಲ ರಾಮಕುಂಜಡೆ ಅರ್ಲಿಂತ ಸರಿತಾ ಮೇಡಮ್ ಪಂಡದು ತುಳುಟು ಒಂಚೂರು ಅಲ್ಲೇನು ಜಾಸ್ತಿ ಮಲ್ಪಡೋದುಂಡು ಅಂಚ ಖುಷಿ ಅಂಡ್ ಸರ್ ಇನ್ನಿತ ಕ್ಲಾಸ್ ಮಾತ್ರ ಇದು ಪಂಡದು ಕೊರ್ನ ಉಂಡತೆ ಎಂಕ್ಲಿ ಎಲ್ಲೇ ಪುನಗ ಇಂಚ ಎಂಕ್ಲೆಗ್ ಇಲ್ಲ ಮಾವಿನಕ್ಲು ಪುರ ಮಾವಿನಕ್ಲು ಪುರ ಜೋರ್ ಮಂತ್ ತುಳುಟು ಅಂಚ ಬರಲ್ಲ ಇಂಚ ಬರಲ್ಲ ಅಂತ ಪಂಡದಿತ್ತಾರತೆ ಅವೇ ಟೈಪ್ ಪಂಡದು ಬರ್ತಾರೆ ಇತ್ತದ ಈ ಶಾಲೆದ ಟೀಚರ್ಸ್ ಪುರ ಕಲ್ಪವ್ರು ಆ ಟೈಪ್ ಅತ್ತು ಎಂಕಲ್ನ ಇಂತ ಪಂಡ ಪೂರ ಚಟುವಟಿಕೆ ಆಧಾರಿತ ಶಾಲೆಡ್ ಈರ್ ಇಂಚನೆ ಬರೆಯೋಡು ಇಂಚನೆ ಕೊಂಬು ಕೊರ್ಲ ಮಿತ್ತ ಅರ್ಧ ಚಂದ ಕೊರ್ಲ ಬಿಡೋದು ಅವು ನಿಜವಾಗ್ಲೂ ಎಫೆಕ್ಟಿವ್ ಕಲಿಕೆ ಅವು ಇತ್ತದ ಪ್ರಕಾರ ಆ ಅಂಚಿನ ಕಲಿಕೆ ಇತ್ತ ಇಪ್ಪುಜಿ ಐಕೋಡದ ತುಂಬುದಾಕ್ಲೆ ಪುರ ಬಾರಿ ಶೋಕು ನೆನಪೋರಿ ಪುನ ಬೈ ಹಾರ್ಟ್ ಪುರ ಇತ್ತದ ಪೂರ ಇನಿ ಕಲ್ತನ ಎಲ್ಲಗ ಮರತ್ ಹೋಪುನಿ ಪೂರ ನಿರ್ದಾದೆ ಅಂತ ಇನ್ನೊಂದು ಅಭಿಪ್ರಾಯ ಬಾರಿ ಲೈಕ್ ಇತ್ತು ಸರ್ ಇನ್ನಿತ ಕ್ಲಾಸ್ ಇರಿಗೆ ಮಸ್ತ್ ಸೊಲ್ಮೇಲು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಬುಕ್ಕೊಂಜಿ ನೆಕ್ಸ್ಟ್ ಗಾನಾಗ ನಮ್ಮ ತುಳುತನೆ ಕೀಬೋರ್ಡ್ ಉಂಡು ಯು ಕ್ಯಾನ್ ಟೈಪ್ ಇತ್ತ ಬಗ್ಗೆ ನೆಕ್ಸ್ಟ್ ಲಿಂಕ್ ಕಡಪಡ ಬನ್ನಿ ಬೈಲ ಮಂತ್ರಿ ಬುಕ್ ಇತ್ತ ಬಗ್ಗೆ ಅಡ್ವಾನ್ಸ್ ಕ್ಲಾಸಸ್ ಫಾಂಟ್ ಡಿಸೈನ್ ಪೂರ ನಿಕ್ಲೆ ಅಡ್ವಾನ್ಸ್ ಕಲ್ಪೆರೆ ಓಕೆ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಮಸ್ತ್ ಖುಷಿ ಅಂಡ್ ಸರ್ ಟ್ರೈನಿಂಗ್ 1 ಗಂಟೆ ಈತೊಂಜಿ ತುಳುನು ಬರೆವಳಿ ಬರ್ಪುನು ಇನ್ನಿಟ್ ಎನ್ನದಿಜ್ಜಾಂಡ್ ಎಂಕ್ ಮಸ್ತ್ ಆಸೆ ಇತ್ತನ್ ಸರ್ ಈರ್ನ ಮಸ್ತ್ ಲಿಂಕ್ ನೆ ಅಂತ ತೂಂದಿಪ್ಪೆದೆ ಬಟ್ ಅವೇ ಪಂಡ ಸಮಯ ಅವಕಾಶ ಪ್ರತಿಯೊಂಜಿಗ್ಲ ನಮಕೊಂಜಿ ಕುಲ್ಲುದು ಒಂಜಿ ತೂಪುನಂಚಿನ ಅವಕಾಶ ತಿಕ್ಕುಜರ ಇನ್ನೆಂಕ್ಲೆಂಡ್ ಅನಿವಾರ್ಯ ಕುಲ್ನ ಲೆಕ್ಕ ಒಂಜಿ ಕುಲ್ಲುದ ಬಟ್ ಇನಿ 1 ಗಂಟೆನ ಮಿಸ್ ಮಲ್ಪೇದೇನ ಉಂಡತ ಲೈಫ್ ಡೇನ್ ಕಲ್ಪರ ಇಜ್ಜಾಂಡ ಅಂದ ಅಂಚ ಅವನುಂಡೆ ಎಂಕ್ ಮಸ್ತ್ ಇಫೆಕ್ಟಿವ್ ಆದಿತ್ತು ಬಟ್ ಎಂಕ್ ಎನ್ನ ಕನ್ನಡಡು ತುಳು ಲಿಪಿ ಅನ್ನಡ ದೆತ್ತ ಸದರ ಒಂಜಿ 2-3 ವರ್ಷದಿಂಚ ಅವು ಏನಡ ಚಾಟ್ ಉಂಡು ಆಕ್ಚುಲಿ ಯಾನ್ 3 ವರ್ಷದಿಂಚ ಎನ್ನ ಕುದರ ಬರೆರ ಟ್ರೈ ಮಲ್ಪೆ ಆ ಮೂಮೆಂಟ್ ಒಂಜಿನ ಕಲ್ತು ದಿಪ್ಪೆ ಬೊಕ ಎಗೇನ್ ಮರತು ದಿಪ್ಪುಂಡು ಅಂಡ್ ಇನಿ 1 ಗಂಟೆ ಯಾನ ಪುದರ್ನು ಬರೆಯದ ಮಸ್ತ್ ಖುಷಿ ಆನೆಂಕ್ ಆ ರೀತಿ ಪಂಡ ಮಸ್ತ್ ಇಫೆಕ್ಟಿವ್ ಉಂಡ ಒಂಜೊಂಜ ಸ್ಟೋರಿ ಉಂಡತ ಆ ಸ್ಟೋರಿ ನಮಕ್ ನೆನಪಾಪುಂಡು ಇತ್ರ ಪ್ರತಿಯೊಂದು ಅಂಚ ಅದು ಮಸ್ತ್ ಇಫೆಕ್ಟಿವ್ ಆತಿತ್ತು ಟ್ರೈನಿಂಗ್ ಥ್ಯಾಂಕ್ ಯು ಸರ್ ನನ್ನ ನಿಖಿಲ ಚೂರು ಗಟ್ಟಿ ಮಂತೋನಿ ನೆನಪುದ ಶಕ್ತಿ ಪಂಡ ನಮ್ಮ ಚೂರು ಫಾಸ್ಟ್ 1 ಗಂಟೆ ಏನು ಮ್ಯಾಕ್ಸಿಮಮ್ ಕವರ್ ಮಾಡ್ಪ ನಿಮಗೆ ಜಾಸ್ತಿ ಬೋರಾಪನ ಖರ್ಚು ಬೇಡದು ಬಟ್ ನಾನು ನಿಖಿಲೆ ಗೊತ್ತಾನತ ಇನ್ನು ಎಂಚ ಗಟ್ಟಿ ಮಂತೋನಿ ಕೊಂಡದು ಖಂಡಿತ ಸರ್ ಖಂಡಿತ ಓಕೆ ನೆಕ್ಸ್ಟ್ ಸರ್ ನಮಸ್ತೆ ತೋಷಿತ್ರೆಯಿಂದ ಸರ್ ಒಂಜಿ ಗಂಟೆಡ್ ಈತಲ ಕಲ್ಪೊಲಿಂದ ತೋಜಾದ್ ಕೊರಿಯಾರ್ ಈತ ಸುಲಾಬೋಡು ಇರ್ನ ಕೆಲವು ಐಡಿಯಾಸ್ ಪೂರ ಮಸ್ತ್ ಪಂಡ ನೆನಪುದಿಯಾರ ಅವು ಬಾರಿ ಎಡ್ಡೆ ಇತ್ತೇನೆ ಸರ್ ನಿಜವಾದ ಆಡ್ದು ಆಹಾ ಮುಟ್ಟ ಎಂಕ್ ಈತ ಕ್ಲೀನ್ ಆದ್ ಬರೆಯೋಲಿ ಬೊಕ್ಕ ಒತ್ತಕ್ಷರದ ನಲ್ಲ ಚೂರು ಪ್ರಾಕ್ಟೀಸ್ ಮಲ್ಪೋಡು ಅಂಡ 1 ಗಂಟೆಡ್ ಈತೇನ ಒಂಜಿ ಕಲ್ಪೆರ
ಮಸ್ತ್ ಎಡ್ಡೆತ್ತುಂಡು ಸರ್ ಇರ್ನ ಒಂಜಿ ಕಲ್ಪೈನ ರೀತಿ ಬಾರಿ ಶೋಕಿತ್ತು ನಾವು ಪಂಡ ಇರಾಗ ಜೋಕ್ಲೆಗಿಂದ ಒಂಜಿ ಮಲ್ಲಕ್ಲೆ ಮೆಚೂರ್ಡ್ ಪರ್ಸನ್ ನಕ್ಲೆ ಇಂಚ ಕಲ್ಪ ಹೋಲಿ ಐನೀರ್ ಕಲ್ಪದ್ ಕೊರಿಯಾರ್ ಹ್ಯಾಟ್ಸ್ ಆಫ್ ಸರ್ ಬಾರಿ ಖುಷಿ ಅಂಡೆ ಮಸ್ತ್ ಥ್ಯಾಂಕ್ಸ್ ಓಕೆ ನೆಕ್ಸ್ಟ್ ನಾಗೇಶ್ವರ ಉಳ್ಳರು, ಅಜಿತ್ ಉಳ್ಳರು, ರಾಘವೇಂದ್ರ ಭಟ್, ದೇವಕಿ. ಸರಿ ಯಾನ್ ಲಾಸ್ಟ್ ಪಾತಿರ್ವೆ ಮೆಂಬರ್ಸ್ ಅವರ ಪಾತಿರ್ಲಿ ಮಾತಿರ್ಲ. ಓಕೆ ನಾಗೇಶ್ವರ ಅನ್ಮಿಟ್ ಮಾಡ್ಕೊಳ್ಳಿ. ನಮಸ್ತೆ ಮೇಡಮ್. ಬಾರಿ ಖುಷಿ ಅಂಡಿ ಸರ್ ಯಾನ ದಾಯ್ ತಕೊಂಡು ಹೆಂಗ ಅಗ್ಲ ಲೆಕ್ಕ ಕಲ್ತಜಿ ಯಾನ ಒಂಚ ಕಡಿಮೆ ಕಲ್ತೆ ಎಂಕೊಂದು ಯಾನಂತ ಏಜ್ ಆತನ ತಂಜ ಅಡ ಹೆಂಗಿರ್ನ ಒಂಜೊಂಜಿ ಅಕ್ಷರ ಒಂಜಿ ಕತೆ ಒಂಜಿ ನೆನಪು ಮಾಡಿರತ ಅವು ಒಂಜಿ ಶಾಶ್ವತ ಆನಂದ್ ಓಜುಂಡು ಹುಚ್ಚು ಒಂಜಿ ಜೋಕ್ಸ್ ಲಾಂಡ್ ನೆನಪು ಒರಿಯರ್ ಲಾಂಡ್ ನಾಂಡು ಮಸ್ತ್ ಎಂಕ್ಲ ಜೇಸಿ ಹೊತ್ತಿದ ಅಭಿನಂದನೆ ಸರ್. ನೆಕ್ಸ್ಟ್ ರಾಘವೇಂದ್ರ ಸರ್. ಸರ್ ನಮಸ್ತೆ. ಬಾರಿ ಪೊರ್ಲುದೊಂಜಿ ಸೆಷನ್ ನಮ್ಮ ತುಳು ಲಿಪಿನಿ ಇಂಚ ಬಾರಿ ಸರಳವಾದ ಪರಿಣಾಮಕಾರಿಯಾದ ಇಂಚ ನಮ್ಮ ತೆರೆಯೊಳ್ಳಿ ಅನ್ಪುನಂಚಿನ ಒಂಜಿ ಹೊಸ ಕಾನ್ಸೆಪ್ಟ್ ಅದ್ಕೊಂಡ ಎಂಕಲ ಬಾರಿ ಮನಸ್ಸಿತ್ತು ತುಳು ಲಿಪಿನಿ ಕಲ್ಪೊಡು ಎನ್ನ ಅಕ್ಕಲಂಚನೆ ಎನ್ನ ಅಕ್ಕ ಮುಲ್ಪಡ್ದು ಕೇರಳಗ್ ಮದ್ಮೆ ಅದು ಪೋದು ಅಲ್ಪ ಖಾಲಿ ಒಂಜಿ ತಿಂಗಾಡು ಒಂಜಿ 2 ತಿಂಗಾಡು ತುಳು ಲಿಪಿನಿ ಕಲ್ತದು ಅಲ್ಪದ ಸ್ಕೂಲ್ ಜಾಯಿನ್ ಆದ ಇತ್ತ ಟೀಚ್ ಮಂತೊಂದುಲ್ಲ ಮಲಯಾಳಡು ಅಂಚೆ ಎಂಕಲ ಅವು ಚೂರು ಒಂಜಿ ಚೂರು ಸಾಮ್ಯತೆ ಉಂಡು ಮಲಯಾಳ ತುಳು ಮಲಯಾಳಂ ತುಳು ಆಲ್ಮೋಸ್ಟ್ 75% ಸಿಮಿಲಾರಿಟಿ ಉಂಟು. ಅವೇ ಅಂಚೆ ಎಂಕ್ ಬಾರಿ ಒಂಜಿ ಇಂಟ್ರೆಸ್ಟ್ ಇತ್ತು ಬುಕ್ ಹೊಸ ಕಾನ್ಸೆಪ್ಟ್ ಬಾರಿ ಪೊರ್ಲುಡು ನಮ್ಮ ಪರಿಣಾಮಕಾರಿಯಾದ ಇನ್ನು ನೆನಪು ಒಂಜಿ ಕಾನ್ಸೆಪ್ಟ್ ಬಾರಿ ಪೊರ್ಲ ಸರ್. ಥ್ಯಾಂಕ್ಸ್ ನಿಮ್ಮಗಳ ಇಂಚನೆ ಇರ್ನ ಗೈಡೆನ್ಸ್ ಮಾತ ಬೋರ್ಡ್ ಎಂಕ್ಲೆ 10 ಜನಕ್ಕೆ ಬನ್ನಿ 4 ಜನ ಸೇರ್ಸನ ಪಿರೋಜಿ ಬ್ಯಾಚ್ ಮನ್ಪೊಲಿ ಇಂಚ. ಓಕೆ ನೆಕ್ಸ್ಟ್ ಇರಲಾರೆ ಪಾತೆರ್ರ ಅಧ್ಯಕ್ಷರೇ ರಾಘವೇಂದ್ರ ಭಟ್ರ ಪಾತೆರ ಈತ ಪಾತೆರ ಅಂತ ಅಧ್ಯಕ್ಷರೇ ಮಾತಾಡಿ. ಓಕೆ ಅವೇ ಮಾತೆರ್ಲ ಪಂಡೇರ್ ಬಾರಿ ಒಂಜಿ ಫಸ್ಟ್ ಗೆ ಎಂಕ್ಲೆಗೆ ಇರ್ನ ತುಳು ಕ್ಲಾಸ್ ಎಂಚ ಮನ್ಪುನೆ ಪಂಡ ನಮ್ಮ ನೆನಪು ದೀವನ್ನ ಎಂಚ ಮನ್ಪುನವೇ ಮುಖ್ಯ ಉದ್ದೇಶ ಮಂತಿನಂಚಿನ ಕ್ಲಾಸ್ ಖಂಡಿತ ಯಾನ್ ನಮ್ಮ ಎಂಚ ಪಂತನ ಮೆಂಬರ್ ನಕ್ಲೆಗೆ ಅವೇ ಟೈಪ್ ಒಂಜಿ ನೆನಪು ದೀಪನ ಲೆಕ್ಕ ಬಾರಿ ಸುಲಭದ ವಿಧಾನ ಮಾತೆರ್ಲ ಪಂಡೇರಿದ ಅಭಿಪ್ರಾಯ ಪನ್ನಕ್ಲೆ ಸುಲಭದ ವಿಧಾನ ಒಂಜಿ ಕಲ್ಪುನ ಒಬ್ಬ ಕೈನೊಂಜಿ ನೆನಪು ದೀಪುನ ಅತಿ ಮುಖ್ಯವಾಯ್ ನಾವು ಒಂದು ಒಂಜಿ ರಡ್ಡೆನ ಮಿಕ್ಸ್ ಮಂತದ ಬಾರಿ ಶೋಕುಡ ಒಂಜಿ ಪಂಡದ ಕೊರ್ತಾರೆ ಸರ್ ಅಂಚನೆ ಎಂಕ್ಲ ಒಂಜಿ ಆಟಿದ ಕೂಟ ಅದು ಮಂತೊಂದುಲ್ಲ 30 ದಿನದ ತುಳು ರಸಪ್ರಶ್ನೆಕ್ಕೆ ಏನೊಂದುಲ್ಲ ಐಟ್ಲ ಐತೆ ಲಾಸ್ಟ್ ಕ್ವಶನ್ ಏಪಲಂದುವೆ ತುಳುಟ್ಟು ಒಂಜೊಂಜಿ ಬರಲ್ಲ ಎಂದೆ ಸೊ ಇತ್ತೆ ಎನ್ನಲೆ ಕೂಡ ಮೋಸ್ಟ್ಲಿ ನನ ಐತೆ ನೆಕ್ಸ್ಟ್ ಆನ್ಸರ್ ಮನ್ಪುನಕ್ಲು ಪೂರ ಲಾಸ್ಟ್ ಕ್ವಶನ್ ಪ್ರತಿಯೊರಿಲ್ಲ ಆನ್ಸರ್ ಮನ್ಪೇರಿಂದ ಆಪುಂಡು ಅತ್ತಂಡ ಅಟ್ ಲೀಸ್ಟ್ ಏರ್ ಮಾತ ಮೀಟಿಂಗ್ ಅಟೆಂಡ್ ಆತಿರಂದು ಅಕ್ಲೆಗ್ ಅಂತೂ ಸುಲಭ ಅವು ಬೊಕ್ಕ ನಮ್ಮ ತುಳು ಭಾಷೆನ ಒರಿಪೇರಂದೊಂಜಿ ಒಂಜಿ ಅತಿ ಸೂಕ್ಷ್ಮ ಬೊಕ್ಕ ಒಂಜಿ ಬಹಳ ಮುಖ್ಯವಾದ ಬಾರಿ ಮುಖ್ಯವಾದ ವಿಚಾರ ಅಂಚಾದ ನಮ್ಮ ಜೇಸಿ ಅಲಂಕಾರದ ವತಿ ಹಿಡಿದು ಈ ಕಾರ್ಯಕ್ರಮ ಮಂತ ನಾವು ಖಂಡಿತ ಮಾತಮಟ್ಟಡ್ಲ ಒಂಜಿ ಬಾರಿ ಮುಖ್ಯ ಅಂದ್ ಏನಿವೆ ನೆಕ್ ಈ ಕಾರ್ಯಕ್ರಮಗೂ ಎಂಕ್ ಅಂಚನೆ ನಮ್ಮ ಮೆಂಬರ್ ನಕ್ಲಿ ಪೂರ ಮೋಟಿವೇಟ್ ಮಂತನಾರ ಕೇಶವ್ ರಾಮ್ ಕುಂಜ ಬೇರೆಗೆ ಖಂಡಿತ ಯಾನ್ ಈ ಸಂದರ್ಭಡು ಧನ್ಯವಾದ ಪನೋಡೆ ಬೊಕ್ಕ ಧನ್ಯವಾದ ಕೇಶವ್ರೆ ಈರೇ ಮನ್ಪೋಡು ಲಾಸ್ಟ್ ಗೆ ಧನ್ಯವಾದ ಕಾರ್ಯಕ್ರಮ ಇನಿತಕ್ಕೆ ಎನ್ನ ಅಧ್ಯಕ್ಷರನ ಪರವಾದ ಇನಿತ ಟ್ರೈನರ್ ಆದ ಬತ್ತನಂಚಿನ ಸರ್ಗ್ ಖಂಡಿತ ಯಾನ್ ಈ ಸಂದರ್ಭಡು ಸತೀಶ್ ಸರ್ಗ್ ಧನ್ಯವಾದ ಪನೊಂದುಲ್ಲೆ ಸೊ ಕೇಶವ್ ಸರ್ ಒಂಜಿ ಅಫಿಷಿಯಲ್ ಆದೊಂಜಿ ಧನ್ಯವಾದ ಪಲ್ನೆ ಬೊಕ್ಕ ಐಕದು ಸತೀಶ್ ಸರ್ಗ ದಲ ಪಾತಿರ ಪಾತಿರುಲಿ ಸರ್ ಒಂಜಿ ನೆಂಡ ಅವೇ ನಿಗ ಮೇನ್ ಅದ ಸಿದ್ಧಿ ಸಪ್ನತಿ ಇತ್ತ ಗೊತ್ತಾನತ ಇನ್ನ ಪ್ರಾಕ್ಟೀಸ್ ಮನ್ಪುಜಿನ ಪಿರ ಮರತ ಪಂಡ ಇತ್ತೆ ನಮ್ಮ ಕಲ್ತ ನೆನ್ನ ನಿಗ ಗಟ್ಟಿ ಮಂತನ ಪೆಗ್ಗಿಂಗ್ ವರ್ಡ್ ಮ್ಯಾಪಿಂಗ್ ಪೂರ ಬುಕ್ಕನಿಗೆ ಎಂದು ಗಟ್ಟಿನ ಬುಕ್ಕನಿಗೆ ಓರನಿಗೆ ಕಲ್ತಾರ ನಿಗಲೆ ಒಂಜಿ ಲೈಫ್ ಲಾಂಗ್ ಒಂಜಿ ಖುಷಿ ಇತ್ತೆ ನಮ್ಮ ಇತ್ತೆ ಕಲ್ತನಾಗ ನಂಗೆ ಒಂಜಿ ಪೆರ್ಮೆ ಆಪುಂಡು ನಮ್ಮೊಂಜಿ ಓಲನ್ನ ಬೋರ್ಡ್ ತೀಯ ಒಂಜಿ ಖುಷಿ ಆ ಖುಷಿ ನಿಗ್ಲಿ ಮಿಸ್ ಮಂತ ನೋಡ್ತಿ ಈ ಟೈಮ್ಡು ನಂಗೆ ಮಾತ್ರ ಅವಕಾಶ ಇಪ್ಪುನ ಮತ್ತೆ ಕನ್ನಡ ಮಾತೆಲ್ಲ ಓದಿರು ಓಕೆ
ನಮ್ಮಂಚತ್ ನಮ್ಮ ತುಳು ಓದೋಣ ನಂಗೆ ಕೊಂಚ ಖುಷಿ ಆಪುಂಡು ದಾವನ ಹಾಗೆ ಗೊತ್ತಿಜ್ಜಾತ ಒಂಜಿ ಖುಷಿ ಬರ್ಪುಂಡು ಅಂಚ ಎನ್ನ ಮಿಸ್ ಮಂತನಚ್ಚಿ ನಿಕ್ಲು ಮಾತೆರ್ಲ ಕಲ್ಪಲೆ ಓಕೆ ಮಾತೆರ್ಲ ಪನ್ಲೆ ಒಂಜಿ ಟೆಕ್ನಿಕ್ ಎಂಜಿ ಕಲ್ತಾರೆ ಅಯ್ನ ಗಟ್ಟಿ ಮಂತುಂಡು ಆತೆ ನನ್ನ ನಿಕ್ಲೆನ ಕೈ ಟಿಪ್ಪುನ ಓಕೆ ಖಂಡಿತ ಅಂಚ ಅವಕಾಶ ಕೊರ್ನೆಗೆ ನಿಕ್ಲೆಗೆ ಮಾತೆರೆಗಳ ಸೊಲ್ಮೆಲು ಕಲ್ಪನೆಟ್ಟದೆಲ್ಲ ಮಿಸ್ಟೇಕ್ ಆಂಡ ಕ್ಷಮೆಪಾಡು ನಿಕ್ಲಿನ ಅಭಿಪ್ರಾಯವರ ಕೊರ್ಲೆ ಖಂಡಿತ ಸರ್. ನಾಗೇಶ್ ಸರ್ ದಲ ಪಾತೆರ ಉಂಡ ಇಜ್ಜಿಂದಂಡ ಕೇಶವ ಒಂಜಿ ರಡ್ಡು ಪಾತೆರ ಪಣದು ಧನ್ಯವಾದ ಸಮರ್ಪಣೆ ಮಂತ್ಲೆ. ಓಕೆ ಜೆಸಿ ಅಲಂಕಾರ ಘಟಕ ಒಂಜಿ ವಿಶೇಷವಾಯಿನಂಚಿನ ಘಟಕ ಅಂತ ಪನೊಲಿ ಪ್ರತಿ ಒಂಜಿ ಈ ವರ್ಷ ಅಂತೂ ಅಧ್ಯಕ್ಷನ ಒತ್ತಿಡು ಮಸ್ತ್ ಕಾರ್ಯಕ್ರಮ ಆವೊಂದುಂಡು. ಅರಡೊಂಜಿ ವಿಷಯ ಪ್ರಸ್ತಾಪನೆ ಮಲ್ಪನಾಗ ಊಲ ಬುರ್ಚಿಂದು ಪಣ್ಣಾರ ಇನಿ ಮುಟ್ಟಾತ್ ಎನ್ನ ಕೆಲವು ಯೋಚನೆಗಳ ಮಾತು ಕೊರ್ನಾರು ಆ ಕಾರ್ಯಕ್ರಮ ನಡತೊಂದು ಸವಾಲ್ ಪಂತಾವಡು ಅತ್ತ ಫೀಡಿಂಗ್ ರೂಮ್ ದ ಕಾನ್ಸೆಪ್ಟ್ ಆವಡು ಜೆಸಿ ಒನ ಅವಡು ಪ್ರತಿ ಒಂಜೆಗಳ ಸಪೋರ್ಟ್ ಮಂತೊಂದುಲ್ಲೆರಾರೆ. ಆ ಸಪೋರ್ಟ್ ಧಾರಣೆ ಕೇವಲ ಇನ್ನೊಂದು ಇಮಿಡಿಯೇಟ್ ಆಯ್ನ ಗೋಡೆ ರಾತ್ರಿ ನಮ್ಮ ಸತಿ ಸರಡ ಪಾತೆರ್ನಾಗ ಆರೊಂಜಿ ಉಮೇದ್ ಎನ್ಮರ ಗಂಟೆಗೆ ಸರ್ ಮಂಪೊಲಿ ಅನ್ನ ಕೇನಾಗ ಆರು ಟೈಮ್ ತೋ ಲೆಕ್ಕ ಬಾಡ್ಲಿ ಎನ್ಮರ ಗಂಟೆ ಇತ್ತೆ ಮಾತೆಲ್ಲ ಜೆಪ್ಪುನಂಜಿನ ಕೊರ್ತು ಮಾರಿಗೆ ತುಳು ತಮಿತಿ ಏತ ಅಭಿಮಾನ ಉಂಡೊಂದು ಪಂಡ ತುಳು ನಾನಾತು ಜನಕ್ಲಿ ಕಲ್ಪೋಡು ಬಂದು ಆ ತುಳು ಕಾರ್ಯ ಉಂಡೊಂದು ಪಂಡ ಆರು ಮಿಡ್ ನೈಟ್ ನಾನು 10 ಗಂಟೆ ನಾನು ಆಫೀಸ್ 7 ಗಂಟೆ ಇಲ್ಲಲ್ಲಿತ್ತೆ ಅಲ್ಪ ಕರೆಂಟ್ ಇಜ್ಜಿ ಫುಲ್ ಡೇ ಕರೆಂಟ್ ಇಜ್ಜಿ ಇಂಕವರ ಒಂದು ಮಾಡ ಪೂರ ಲಕ್ಕೊಂದು ಸೀದೈತೆ ಆಫೀಸ್ ಬತ್ತೆ ಒಂಜಿ 16 ಕಿಲೋಮೀಟರ್ ಉಂಡು ನನ್ನ ಪೋಡು ನಾನ ಕೂಡ ಇಲ್ಲಾಗ ಬೋಡಾರ ಇಲ್ಲಾಗ ಬೋದು ನನ್ನ ಮನಸ್ಸು ಮಿಡ್ ನೈಟ್ ಮುಟ್ಟ ಈ ತುಳುನ ಅದಕ್ಕೋಸ್ಕರ ಪುಣ್ಯವಂದುಲ್ಲೆ ಆರ್ನ ಶ್ರಮ ಅಂಚನೆ ಇನ್ನಿಕ್ಲೆ ಮಸ್ತ್ ಸುಲಭ ಕಲ್ಪದು ಕೊಡ್ತಾರೆ. ನಿಕ್ಲಿಗೆ ಇರೆಗೆ ಮಸ್ತ್ ಧನ್ಯವಾದ ಪಂದಿಲ್ಲ ಅಂಚನೆ ಅಧ್ಯಕ್ಷರು ಅಂಚನೆ ಮಾತೆರ್ಲ ಮೆಂಬರ್ ನಾಗ್ಲ ಭಾಗ್ಯ ನಾಗೇಶ್ ಸರ್ ಭಾಗ್ಯತಿರೆ ಬೊಕ್ಕ ಕೋಶಿತ್ ಸರ್ ರಾಘವೇಂದ್ರ ಸರ್ ರಾಧಾಕೃಷ್ಣ ಮೇಡಮ್ ಅಂಚನೆ ಮಾತೆರ್ಲ ಭಾಗ್ಯ ಏನಂಚನೆ ಮಾತೆರೆಗ್ಲ ಏನ ಧನ್ಯವಾದ ಪಂದಿಲ್ಲ. ಥ್ಯಾಂಕ್ ಯು ಸರ್.